ನಮಸ್ಕಾರ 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 ಎಲ್ಲಪ್ಪ ಓ ಎಂತ ಉಳ್ಳಪ್ಪ ಆ ಉಳ್ಳೆ ಬಾರ ಬೋಯ್ನ ಜೋಡ್ದಂತೆ ಅಂಚೆ ಸೈಯಲ್ಲ ತಿಂದು ಬದುಕಿರಲ್ಲ ನಮ್ಮ ಬೇಗ ನಮ್ಮ ಜೀವನ ಎಂಚಾದ ಪೋಂಡು ಬಾ ಹಣೆಟ್ಟು ಬರೇನೆ ನೀರಿಟ್ಟು ಹಚ್ಚಿನ ಬಾಂದಿಗೆ ಅಂದಿಗೆ ತಲೆಟ್ಟು ಬರೇನೆ ಮಣ್ಣಿಟ್ಟಾಟನ ಬಾಂದಿಗೆ ನಮ್ಮ ಜೀವನ ನೋಡಿ ಇಂಚನೆ ಹಣ್ಣು ದಾಂಡ ತೆಂದು ತಿದ್ದಿಯಲ್ಲ ಏನಾಯ್ತು ಸಾಧ್ಯ ಉಂಟು ಕೆಲವು ಕಡೆ ಒಂದು ಪಾತ್ರೆ ಕನ್ನಡ ಬಡವೇದು ಮುಟ್ಟಿಯರ ಬಲ್ಲಿ ತ್ವಜಂಕಾದ ಕೊಡಿಪೆರ ಬಲ್ಲಿ ಬಣಬುಳಂಚಿನ ಗಾದೆ ನಮ್ಮ ಜೀವನದ ಸತ್ಯ ಅಂದೆ ತಜಂಕನಾಂಡ ಕೊನದು ಕಜ್ ಮಾಡ್ಪೇರ್ ಮಾರೆ ಪಾಪದ ಏನು ಗೊತ್ತಾಂಡೆ ದೊಂಕುದು ಬರಿಕೆ ಬಡ್ನತ್ತ ಅಂದೆ ಒಂದ ದೂರ ಒಳಗ ಬುಕ್ಕಲ್ಲಿ ಪಾತ್ರೆ ಬಂಡೇರೆ ಸತ್ಯಮೇವ ಜಯತಿ ಐತರ್ಥ ಸತ್ಯಗೆ ಜಯ ಅವಡಂದು ಸತ್ಯಕ್ಕೆ ಜಯ ಅಪ್ಪಣ ಅಂದಂಡ ನಿನ್ನೊಂದು ಪಾತ್ರೆ ಕೇಳಬೇಡ ಹರಿಶ್ಚಂದ್ರನ ಕಥೆಯಿಂದ ತೋಳು ಸತ್ಯ ಹರಿಶ್ಚಂದ್ರ ದಾನಡಿ ಗುರುಕುಲಕ್ಕೆ ಕರ್ಪಣಂಚಿನ ಸಾಲನ್ನು ಸಂದಾಯ ಮಲ್ಪೆರತೀರಂದೆ ಇಲ್ಲ ಬಿಡುವ ಬಯಗೆ ಹೋನಾಗ ಎಂತ ಪೋಯಿ ಬುಡೇದಿ ಚಂದ್ರಾವತಿನ ಲೆತ್ತೊಂದು ಲೊಕೇಶನ್ ಪಾಡು ಪೋಯಿ ಎಂತ ಬುಡೇದಿ ಚಂದ್ರಾವತಿ ಲೆತ್ತೊಂದು ಮಗನ್ ಲೊಕೇಶನ್ ಪಾಡು ನಿನ್ನ ಕರ್ಮ ಮಾಡೋದು ಹೋಯ್ನ ಬುಡದಿ ಚಂದ್ರವತಿ ಹತ್ತು ಮಾರೆ ಚಂದ್ರಮತಿ ಬಂದ್ಬಿಡಂಚಿನ ಬುಡದಿನ ಉಂಟು ಮಗೆ ಲೋಹಿತ ಅಶ್ವನ ಬುಗ್ಗೆಲಕ್ಕೆ ಪಾಡೊಂದು ಬಯಲು ಮಗೆ ಲೋಕೇಶ್ ಲೋಕೇಶ್ ಇಲ್ಲ ಸಿದ್ಧಮೆ ಲೊಕೇಶನ್ ಪಾಡು ಅತ್ಯ ಲೋಹಿತ ಅಶ್ವನ ಬುಗ್ಗೆಲಕ್ಕೆ ಪಾಡೊಂದು ಬಯಲು ತಾಯಿ ಗುರುಕುಲಕ್ಕೆ ಕರ್ಪಣಂಚಿನ ಸಾಲನ್ನು ಸಂದಾಯಿತ ಮಲ್ಪೆರೆ ಬಡದು ಒಣಗ ಮಾತೃಗಳ ನಟ್ಟಿಯರಿಗೆ ಎಂಕೊಂತ ಸಾಲ ಕೊರ್ಲೆ ದೇವರೇ ಎಂತ ಸಂದಾಯ ಮಲ್ಪೆರೆ ಉಂಟು ಕೊರಿಯರ್ ಉಂಟು ಎಂಕೊಂತ ಸಾಲ ಕೊರ್ವರೇ ಒಂತ ಸಾಲ ಪಾಡೋಣ ಸಾಲ ಕೊರ್ವರೇ ಸ್ವಾಮಿ ನಿಕ್ಕಿ ಯಾನ ಸಾಲ ಕೊರೋಡ ತುರುಕು ಮರಿಯಲಾರ್ದೆ ತನ್ನ 10,000 ಅಂತಿಲ್ಲ ಈ ಏರಿಗೆ ಬಿಡ ಎಲ್ಲ ಹತ್ತು ಎಲ್ಲ ನಿನ್ನ ವಿಷಯ ಹತ್ತು ಹರಿಶ್ಚಂದ್ರ ಇಂಚ ಬಂಡೆ ಒಕ್ಕೊಂದು ಪಾತ್ರ ಬಂಡೆ ಅಂಚನೆ ಸಾಲ ಕೊರ್ಪಣ ಬರ್ಚೆ ಯಾನಿರಕ್ಕೆ ಒತ್ತದೀಪೆ ಆಡೋದಿಪೆ ಎನ್ನ ಬುಡಿಯೋದಿನೇ ಇರೇ ಕೊರ್ಪೆ ಸ್ವಾಮಿ ಎನ್ನ ಬುಡಿಯೋದಿನೇ ಇರೇ ಕೊರ್ಪೆ ತೆತ್ತೊಲ್ಲೆ ದೇವರೇ ಎನ್ನ ಬುಡಿಯೋದಿನೇ ಕೊರ್ಪೆ ತೆತ್ತೊಲ್ಲೆ ಎಣ್ಣ ಇತ್ತನ ರಟ್ಟು ಬುಡಿಯೋದಿ ಮಂಡೆ ಕೊರ್ಪೆಗೆ ರಟ್ಟು ಬುಡಿಯೋದಿ ಒಲ್ಪ ಮಾತ ಒಂಜಿ ಕೋಡ ನಿಂತಿಗಲ್ಲಿ ನಿನ್ನ ಕರ್ಮ ಅಂತ ನೀ ತಾಯಿ ಅಂದ್ರೆ ಅವ್ರದ್ದು ಮಕ್ಕ ಕೊರಿಯರ್ಗೆ ದೆತ್ತೊಂಡೇರಿ ಒರಿ ಪುಣ್ಯಪ್ಪೆ ಅರ್ಥವಾಸಿ ಕೊರಿಯರ್ ಕೊರುದಾಯಿ ಹಿಡಿದು ಮುಕ್ಕ ನನ್ನೆಲ್ಲ ಸಾಲ ಸಂದಾಯ್ತ ಮಲ್ಪೆರ ತೀರಿಜಿ ನಕ್ಷತ್ರ ಕಡೆ ಬಂಡೇರು ಪೋಲ ಬೆನ್ನು ಕುರುಕುಲೆ ಕೊರು ಇಂದು ಎಲ್ಲ ಸಂಬಳ ಅರೆ ಕೊರ್ಪಣ ಬೇತೇನೆ ಒಂದೊಂದು ಮಂಡೆಗೆ ಬುಕ್ಕಂದೆ ಪೋಣಗ ದಾದ ಮಲ್ಪಣ ಒಂದು ಯೋಚನೆ ಮಾಡ್ತಾನೆ ಅಂತೀರ ಹರಿಶ್ಚಂದ್ರೆ ಆಯನೇ ಅಡೌದಿ ಒಂಡೆಗೆ ದೇವರೇ ಏನನ್ನೇ ಕೊರ್ಪೆ ಏನನ್ನೇ ಮಾರಾಟ ಮಾಡ್ಪೆ ತೊಗೊಂಡು ಬರ್ರಿ ಏನನ್ನೇ ನಾನು ಕೊರ್ಪೆ ಮಾರ್ಪೆ ತೊಗೊಂಡು ಬರ್ರಿ ನೀನನ್ನ ದೆತ್ತೊಂಡು ಆರರಿ ನರಕಾರ್ಪಣ ತೋಜಲ್ಲ ಏರಿಯ ಮೇಳದ ಯಜಮಾನ್ರಿ ನೀನೇನು ಯಾನದೆ ತಂದಿನ ಗಾನಗೂ ಸುರಿನ ಈ ವಾಯ್ದಾಯಿ ನನ್ನ ಮೇಳದ ಯಜಮಾನ್ರಿ ಏರೇ ಒಂದು ಎಲ್ಲ ನಿನ್ನ ವಿಷಯ ಅತ್ತೆ ಹರಿಶ್ಚಂದ್ರಿ ಹರಿಶ್ಚಂದ್ರ ಹಂಗಂದ್ರೆ ಆ ಕೆರಿಗೆ ಆಯನ ತೆತ್ತೊಂಡರೆ ಆ ಸಾಲನ್ನು ಪೂರ ಕೊರಿಯರಿ ಸಾಲನ್ನು ಸಂದಾಯಿ ಆ ಕೆರಿಗಳ ಧರ್ಮನು ವರಿತೆಗೆ ಮಂಗಳು ಗಣಕ ಅವಳು ಏರಿದ್ದಾರೆ ಓಡೆ ಹೋಗ್ತಾರೆ ಮಾತಾಡಕ್ಕೊಂದಿಲ್ಲ ಗೊತ್ತಿಲ್ಲ ಏನೇ ಗೊತ್ತಾ ಅವಾಗ ಸತ್ಯ ಧರ್ಮ ನೀತಿ ನ್ಯಾಯ ಓಲುವರಿನ ಬಡ ಐದು ಒಂದು ಇಂಚು ಬಲ ಹಾವು ಮರೆ ನಮ್ಮ ಪುಲ್ಯ ಮುಟ್ಟ ಅಂಚು ಇಂಚು ಈ ಒಡೆಗೆ ಅಲ್ಲ ನಿಕ್ಕ ಮುಲ್ಪತ್ತಿನ ಬಾತೆರ ಆ ಪುಜತ ನಲ ಚಕ್ರವರ್ತಿನ ಕಥೆಯಿಂದ ಏನು ನಾಲ್ ಚಕ್ರವರ್ತಿ ನಾಲ್ ಚಕ್ರ ನಿನ್ನ ಗಾಡಿಗೆ ನಲ ಚಕ್ರವರ್ತಿ ನಲ ಚಕ್ರವರ್ತಿಗೆ ದೇಶ ಹೊರಾದ ಜುಗರಿ ಗೊಪ್ಪನ ಮರಳು ಶುರುವಾದ ಗೊಬ್ಬಿಯಗೆ ಮಾತೆಲ್ಲ ಕಳೆ ಒಂದು ಪುಷ್ಕಲ ಕೊಂದು ಕಾಡಿಗೆ ಹೋಗಿ ಪುಷ್ಕಲ ಕೊಂದ ಮೇಕೆಡ ಪುಷ್ಕರ ಗೊಬ್ಬದು ಪುಷ್ಕಲ ಕೊಂದು ಹೋಗಿ ಮೇಗೆ ಪುಷ್ಕರಡ ಜುಗರಿ ಗೊಬ್ಬದು ನಿಷದ ಸಾಮ್ರಾಜ್ಯನೆ ಅಡವುದಿತ್ತು ಒಡೆಗ ಉಪಯೋಗೆ ಅಕೆರಿಗಳ ಧರ್ಮನ ವರಿತೆಗೆ ಯಪ್ಪ ಮಂಗಳ ಗಣಗ ಏರಿದ್ದಾರೆ ಏರ್ಲೆಜ್ಜಾನೆ ಒಡೆ ಬಂದರೆ ಮಾತೆಲ್ಲ ಕೊಂದಾರ ತೊಡಿಲ್ಲ ಗೊತ್ತಿಲ್ಲ ಅವ ಓಲುವರಿಯಲ್ಲಿ ನಮ್ಮ ನಮ್ಮಲ್ಲ ನಿದ್ರೆ ಅಂತದ ನಂಕೆಲ್ಲ ಗೊತ್ತೈತಿ ಐದು ಬುಕ್ಕ ಬುಕ್ಕರಿತ್ತೆ ವಿಕ್ರಮಾದಿತ್ಯ ಮತ್ತೆ ಆಗ್ಲ ಗ್ರಾಚಾರ ಓರೆ ಅಂದ್ರೆ ಓಡೆದ ಪೋದು ಅಕ್ಕರಿಗೆ ಇಲ್ಲ ಬಿಡುದು ಪೋದು ಒಂದು ಗೋಡೆದ ಕೈ ಜೊತೆಗೆ ಕೆತ್ತನಲ್ಪ ಕೆತ್ತನಲ್ಪ ಈ ಚಿತ್ರ ಎನ್ನತ ಗೋಡೆ ಇರ್ತನ ಚಿತ್ರದ ಪಕ್ಕಿಲಕ್ಕಿನ ಮಾಲ್ನಿಂಗಿನಿಗೆ ಪಕ್ಕಿ ಮಾಲ್ನಿಂಗಿನಿ ಕೆತ್ತಲ ಗೋಡ್ನ ಮಾಲ್ ಮಾಲ್ ಅಂತ ಮಾರೆ ಮಾಲೆ ಉತ್ತಾವು ಅಂಚ ಮಾಲೇನು ನಿಂಗಳು ನೀನೊಂದು ಪಾತ್ರಗಳೇ ಗೋಡೆ ಇರ್ತನ ಚಿತ್ರದ ಪಕ್ಕಿ ಮಾಲೇನ ನಿಂಗಳಾಗ ಜೂವದ ಪಕ್ಕಿ ಗಡಂಗನೇ ನಿಂಗ ಅಂದ ಎಂಚಿನ ದುರವಸ್ಥೆ ತುಲ ಅವಾಗ ಆಯಲ ಒಂದು ದಿನ ಸತ್ಯ ಧರ್ಮವನ್ನು ವರಿತೆಗೆ ಮಂಗಳು ಗಣಗ ಏರಿದ್ದಾರೆ ಏರ್ಲಜ್ಜಾನೆ ಓಡೆ ಬಂದರೆ ಮಾತಾಡ್ತೋಡಿಲ್ಲ ಗೊತ್ತಿಲ್ಲ ಗೊತ್ತಾ ಅವ ಸತ್ಯ ಧರ್ಮ ನೀತಿ ನ್ಯಾಯ ಓಲ್ವರಿನ ಮಾರೆ ಇಂದನ್ ಪೂರ ಲೆಕ್ಕಾಚಾರ ಪಡ್ನಗ ಎನ್ನ ಲೆಕ್ಕನೆ ಅಕ್ಕಲ ಅಂದೆಂತ ಆಪುಂಡು ಅಣ್ಣ ಅಕ್ಕಳಿಗೆ ನಮ್ಮನ್ನು ಹೋಲಿಸಾರೆ ಆಪುಜಿ ಅಕ್ಕಲು ಮಾತದ ಇಂಚ ಅಂಚ ಪೋಯಿನಿ ಶನಿ ಗ್ರಾಚಾರ ಶನಿನ ತೊಂದರೆ ಅಕ್ಕಲು ಪೋಯಿನಿ ಗ್ರಾಚಾರ ಮತ್ತೆ ತಿರ್ಗಾಟ ಮಾಡ್ತೀನಿ ಶನಿ ಶನಿ ಅಪ್ಪಗೆ ಎಂತ ಅರ್ಥ ಅಂದಿತ್ತೆ ಎಂತಲ ಶನಿ ಬರ್ತದ ಇಪ್ಪಡು ಮಾರೆ ದಯದ ಬಂಡ ಪತ್ತು ಪತ್ತೆ ದಿನಕ್ಕೂ ತುಂಬು ಓಣೆ ಕೈ ಬಾಂಡಲ ತಿಕ್ಕೊಂದಿತ್ತೇನೆ ಇತ್ತೆ ಓಲು ಕೈ ಬಾಂಡಲ ತಿಕ್ಕು ಜತ್ತ ಮಾರೆ ಈ ಇತ್ತನಡೆಗೆ ಕೈ ಬಾಂಡ ತಿಕ್ಕು ಮಾರೆ ಈ ಒಲಿಕೆಟ್ಟೆ ಕೈ ಬಾಂಡ ತಿಕ್ಕು ಒಂದು ಮುಕ್ಕಾಲಿಜ್ಜನ ದಯಡಿ ಕಾಸಿಜ್ಜಿ ಅಂದ್ಯ ಶನಿ ಬರ್ತದೆ ಶನಿ ಬರ್ತದೆ ಆತ ನಂಕ್ ಇವರ ಮಣಿ ಪಂದೆ ಬಿಡು ನಂಕ್ ಒಂದಿಸ ನಮ್ಮ ಕೈತಡೆ ಶನಿ ಗ್ರಾಚಾರ ಬರುವ ಮಾರೆ ಹೌದಾನೆ ಶನಿ ಪತ್ತುಳ್ಳ ಒಂತೆ ಇತ್ತಿನ ತೂದೆ ಪತ್ತು ಇನ್ನೊಂದು ಕತೆ ಅನ್ಬೇಕೆ ಹೊರ ಅವರಿ ಮಿತ್ತಿನ ಮಾತು ಒಟ್ಟು ಮಲ್ತೆ ನಿಲ್ಲು ಗಟ್ಟಿ ನಿಲ್ಲು ಗಟ್ಟದ ಇಲ್ಲಿ ಒಕ್ಕೆಲ್ ಮಲ್ಪನ ಏಪ ಅಂತ ಕೇನೇರೆ ಬಲಿಮೆದಾರನ ಕೈತಡೆ ಪೋಯ್ ಬಲಿಮೆದಾರ ಮನೆ ಮಾತ ದಿಯೇರಿ ನಾಳು ಮರುವಾಯಿ ಮತ್ತೆ ತಿರ್ಗೇರಿ ತಿರ್ಗ ಮರುವಾಯಿ ಬಲಿಮೆ ಅನ್ಪುನ ಮರುವಾಯಿ ಮರುವಾಯಿ ಅಂತ ಕವಡೆ ಮರುವಾಯಿದ ಮೇಕಿ ಇತ್ತ ಕವಡೆ ಉಂಡು ಮರುವಾಯ್ದ ಮೇಕಿಯ ಅಪ್ಪ ಚೆಕ್ಕಡಿ ಮರುವಾಯ್ದ ಬಲೈ ಬರ್ಪುನ ಅಂಗಾರ ಬಾರಿ ದಿನ ಇಲ್ಲೊಕ್ಕೆಲ್ ಮಲ್ಪೇರೆ ಪೋಲ ಇಂಗೆ ಲಕ್ಕದ ಬಿದಡ್ನ ಕುಡಲೆತ್ತೇನೆ ನಮ್ಮ ಊರ್ದ ನಿಂಡೆ ಬಂದ್ಪುನಿ ಅಂಗಾರದನ ಇಲ್ಲೊಕ್ಕೆಲ್ ಮಲ್ಪು ಸೋಮ ಒಂಜಿ ಚೂರು ಶನಿ ಗ್ರಹಚಾರ ಉಂಟು ಸೋಮವಾರದನ ಇಂಜಿ ಶನಿನ ಪೂಜೆ ಮಲ್ಪು ಸರಿ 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 ಇಂದೇ ಬಂಡೆ ಏತಾಪುಂಡು ಅಣ್ಣ ಪೂಜೆ ಮಲ್ಪಣ ಪೂಜೆ ಮಲ್ಪಣ ತಿಂಜದಾರ 25,000 ಹಾಕು ಬಂಡಿ 25,000 ಅಂದಿ ಅಪ್ಪ ಬಂಡೆ ಅಣ್ಣ ಇತ್ತಿನ ಮಾತ ಯಾನ್ ಒಟ್ಟು ಮಲ್ತು ಇಲ್ಲಿಗೆ ಬಾರ್ದಾತದೆ ಒಂಜಿ ಚೂರು ಕಮ್ಮಿ ಅಲ್ಪೇರ ಅಲ್ಲ ಈ ನಮ್ಮ ಊರ್ದ ಆಯ್ತಾನೆ ನಿನ್ನನ್ನು ಬುಡಿಯಾರಪ್ಪನ ಒಂಜಿ 23,000 ಈ ಅಣ್ಣ ನಿಕ್ಕು ಪೂಜೆ ಅನ್ಪಣ ಒಂಜಿ 2,000 ಬುಡಿ ಅಪ್ಪ ಬಂಡೆ 23,000 ಇಜ್ಜತ್ತ ಅಣ್ಣ ಯಾನ್ ದಾದ ಅನ್ಪು ಒಂಜಿ ಚೂರು ಕಮ್ಮಿ ಅಲ್ಪಿ ಅಪ್ಪಗ ಬಂಡೇರಿ 20,000 ಮಲ್ಪುಗ ಅಂಚನೆ ಜತ್ತು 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 250 ಜತ್ತು 25,000 250 ರೂಪಾಯಿ 2 0 2 ಜನ ತಿಂಡಿ ಮುಕ್ಕದನ ಭಾರಿ ಖುಷಿ ಅಂದು 250 ಪೂಜೆ ಮಾಡ್ಕೊಂಡು ದೇವರು ದೇವರ ದೇವರು ಆರು ಬಂಡೇರಿ ಏನ್ ಕೊಂಚ ದಕ್ಷಿಣ 250 ಕೊರ್ಲೆವು ಸಾಮಗ್ರಿ ಮತ್ತೆ ಯಾನೆ ಕಣಕ ಪೂಜೆ ಮಾಡ್ಕೊ ಭಾರಿ ಖುಷಿ ಅಂದ ಲಕ್ಕದ ಬಂಡೇರು ಅಣ್ಣ ಎಂಡ 250 ಜೊತೆ ದಾದ ಬೆಚ್ಚಾಂಡಿ ಮಣ್ಣು ಹೋಯ್ತದ ಹಂಚಿದಕ್ಕೆ ಮರುವೈನ ಹೋಯ್ತದ ಇಚ್ಚಿದಕ್ಕೆ ಲಟ್ಟು ಪೂಜೆ ಕಾಸೆ ಆಡ್ಬಾರ್ದು ಒಂದು ಮೋನೆ ತುಪ್ಪ ಅಂದ್ರೆ ನಿನ್ನ ಕಟ್ಟಿ 250 ದಿನ ದನಿ ಅನ್ನ ನಿಕ್ಕದಾದ ಅಲ್ಪಯ ಎಂತ 250 ದಿನ ದನಿ ಅನ್ನ ನಿಕ್ಕದಾದ ಅಲ್ಪಿ ದನಿ ದನಿ ಅತ್ತ ದನಿ ಶನಿ ಶನಿ ಅನ್ನ ನಿಕ್ಕದಾದ ಅಲ್ಪಿ ಲಟ್ಟು ಪಾ ಮುಡ್ಬಾರ್ದು ನನ್ನ ಮಗಳ ಕಾಂಜನೆ ಕೆಪ್ತಾಂಡೆ ದಿವೆ ಏನಿದೆ ಬಲಿ ಮೇಲೆ ನೆಲ್ಲ ಉಂಡಿ ನೆಟ್ಟೊಂಜಿ ಸತ್ಯ ವಿಷಯ ಗೊತ್ತಾಗ್ತದೆ ನಮ್ಮ ಕೈಟಿ 250 ದಿನ ನಮ್ಮ ಕಿಸೆಟ್ಟೊಂಜಿ ಚಿಲ್ಲರ್ಲೆ ದಿನ ಶನಿ ಅಲ್ಲ ನಮ್ಮ ದಾದ ಆತ ಇದು ಉದಾಹರಣೆ ಮರೆ ಅಂಚಾಪಣ ಗ್ರಾಚಾರ ಬರ್ತದೆ ಅಂಚಾಪಣ ಅತ್ತ ಕೊಂಜಿ ಕತೆ ಕೇಳಿ ನಮ್ಮ ಕೈತಡೆ ಶನಿ ಗ್ರಾಚಾರ ಭೂತ ಪಿಚಾಚಿ ಪ್ರೇತ ಒಂಜಿಲ ಬರದ್ ಹೌದೇ ಐಟಲ ನಮ್ಮ ಸಾಲ ನಟ್ಟು ಒಂದು ಆತ ನಾಲ್ ಕಂಬಳ ಒಂಜಿ ಪೆಟ್ಟಿಯಲ ಮಾತ್ರ ಒರಿದಿನತ್ತ ನಮ್ಮ ಸಾಲಗೆ ಅಂತು ಮಾರೆ ಅಂಕೆ ಆಜಿರ್ದಿತ್ತಲ್ಲ ಐಟ ಬದುಕೆ ನನ್ನ 250 ತಿರ್ಗಾವಳಿ ಅಂದು ಮಾರೆ ಇದನ್ನು ಪೂರ ಎಂದಿನಾಗ ಕೋಲಾಂಡಲ ಪೋತಂಚ ಆತ್ಮಹತ್ಯೆ ಅಲ್ಲ ಮಲ್ತೊಂದು ಕೋಜೋಡು ಪ್ರತಿ ಇಲ್ಲಾಡ್ಲ ಪೋತ ನಮ್ಮ ಬೇಲೆ ಕೇಂಡ ಎಂಕಲ ಕೇರಳ ಒಂಜಿ ಬೇಲೆ ಕೊರಿಯರ್ನಾಂಡ ನಿಕ್ಲ ಚಾಕರಿ ಮಲ್ತದಲ್ಲ ದಿನದೆಪ್ಪಂದು ಏರ್ಲ ಕೊರ್ಜರಿ ನಮ್ಮ ಎದುರೇ ಕೊಳ್ಳುದು ತಿಂದೆ ನಂಕ ಕೊರಿಯರ ಇಜ್ಜಿ ನಮ್ಮ ಎದುರೇ ಕೊಳ್ಳುದು ಪರಿಯರಿ ಒಂಜಿ ಪೂಚಿ ನಿಂಗಿದ್ದು ಸೈಲೆ ನಿಕ್ಕಿದ್ದು ಒಂಜಿ ಚೂರು ಎಂಚಿನೇನೆ ಇಂಚ ಸೆಟ್ಟಿಯರ ನಮ್ಮ ಮುಸುಂಟು ಎಂಚಿನೇನೆ ನೀರು ಅಂದು ನೀರು ಸಮೇತ ಕೊರ್ಜರಿ ಅಂಚನ ನಮ್ಮ ವಾ ಪಾಪಿಲ ಮಾರೆ ದೇವರಿಗಳ ನಮ್ಮ ಕಷ್ಟ ಅರ್ಥ ಜತ ಇತ್ತ ಆಲೋಚನೆ ಮಲ್ಪನಗ ಆ ದೇವರ್ಲ ನಂಗೆ ತೀರ್ಪು ಕೊರ್ಜರೆ ಭಗವಂತ ಆ ದೇವರ್ಲ ಒಂಜಿ ತೀರ್ಪು ಕೊರ್ಜರೆ ಬೊಬ್ಬೆ ಮಾಡುವ ಮಾರೆ ತೀರ್ಪು ಕೊರ್ಜೇರಿ ತೀರ್ಪು ಕೊರ್ಜೇರಿ ಅಂಚಿತನ ಅಯೋಧ್ಯದನೇ ತೀರ್ಪು ತಿಕ್ಕದನ ಮಾರೆ ನನ್ನ ಕೊಂಜಿ ತೀರ್ಪು ತಿಕ್ಕಂತ ಕುಲ್ವ ಖಂಡಿತ ಬರ್ಕೊಂಡು ತೀರ್ಪು ಎಂಕೆ ತಿಕ್ಕುವ ಕೇತಿಕ್ಕೊಂದು ತಿಕ್ಕೊಂದು ಮನ್ಯಾರ ಏರ್ಲ ಮೇಲ್ ಮನೆ ಮಲ್ತಾರ ಕೂಡ 10 ವರ್ಷ ಹಂಚು ಪೋಯರ್ಲ ಯಾವ ಅಂಚಾವ ಇದು ಪ್ರಯತ್ನ ನಮ್ಮ ಫಲ ಕೊರ್ಪುನ ದೇವರು ಕೊರ್ವೇರೆ ಎಂಚಿನ ಕೊರ್ವೇರ್ ಮಾರೆ ಐತು ದುಡ್ಡುಜ್ಜಿ ದುಡ್ಡುಜ್ಜಿ ಮಂಡೆಚ್ಚ ಮಲ್ಪುನತ್ಯ ದುಡ್ಡು ಎಂಚ ಒರಿಪೋಡು ಐತ ಬಗ್ಗೆ ಆಲೋಚನೆ ಎಂಚ ಒರಿಪುನು ಕೇಳ ನನ್ನ ದಾದಾ ಗೊತ್ತುನಾ ನಮ್ಮ ನಮ್ಮ ದುಡ್ಡು ಏಪಲ ಮಲ್ಪುನೆತ ಬಗ್ಗೆ ಆಲೋಚನೆ ಮಲ್ಪುನ ದುಡ್ಡು ಒರಿಪುನೆ ಅಂತ ಐನ ಆಲೋಚನೆ ಮಲ್ಪ ಕೈಟ್ ಕಾಸ್ತಿ ಶನಿ ಬತ್ತನ ಮಣ್ಣದ ಬೊಬ್ಬೆ ಆಡಿನ ದುಡ್ಡು ಹಾಪುನ ದುಡ್ಡು ನಿಕ ಮುಲ್ಪಂತನ ಕೇನಿರ್ಲ ಅವು ಅತ್ತ ಈ ಮೂಲೆ ಉಂಟು ಈ ವಿಷಯ ಕಣ ದಾದ ದಾದ ಗೊತ್ತು ನಮ್ಮ ಇತ್ತೆ ದುಡ್ಡು ಮಲ್ಪೋಡು ದಾಯ ಮಲ್ಪೋಡು ಕೈಟು ದುಡ್ಡು ಚೆನ್ನ ನರಮಾನಿ ಗೆಲ್ಪಿಗೇರ್ ಮಾರ ಬುಕ ದುಡ್ಡು ಮಲ್ಪೋಡು ನಂಡ ಎಂಚ ಖಾಲಿ ರಡ್ಡು ಕುಂಟು ಕಟ್ಟೊಂದು ಬರ್ತದೆ ಕಳೆಂಗಿ ಹಾಕದ ಅಂಚಿಂಚಿ ತಿರ್ಗಡ ದುಡ್ಡು ಹಾಪುಜಮ್ಮ ನೆತ್ತಿಯನ್ನು ಬೆಗಾರ್ ಮಲ್ತದ್ದು ಜಪ್ಪಡಾದ ಪುಳ್ಯ ಪುಟ್ಟ ಬೆಲ್ಲಗೆ ದುಡ್ಡು ತಣ್ಣಾತೆ ಗ್ಯಾಪ್ ಬೊಕ ದುಡ್ಡು ಮಲ್ಪೋಡು ಮಂಡ ಕುಲ್ಲೊಂದು ಬೊಬ್ಬಾಡಿ ಒಟ್ಟಿಗೆ ದುಡ್ಡು ಹಾಪುಜಿ ಬುಕ್ಕ ಎಂಚ ಮಾರೆ ದುಡ್ಡು ದಾಯ ಮಾಡೋದು ಮಲ್ಪೋಡು ಅವಕ್ಕೆಲ್ಲ ಕಾಸು ತೆರಿನಕಲು ದಾನೆ ಬಂಡಿ ಹಣ ಇಲ್ಲದ ನರಮಾನಿ ಪುನಕ್ಕಿಂತಲೂ ಕಡೆ ಹೆಣಕ್ಕಿಂತಲೂ ಕಡೆ ಕೈಟು ದುಡ್ಡು ಜನ ನರಮಾನಿನ ಗೆಲ್ಪಿಗೆ ಖಂಡಿತ ದುಡ್ಡು ಮಾತ್ರ ಈ ಸಮಾಜದ ಮರ್ಯಾದೆ ಒಂಜ ಕೈಟು ಕಾಸು ಬೋಡು ಇದ್ದಿನ ಮೇಟು ಮಾಸ ಬೋಡು ನರಮಾನಿ ಗೆಲ್ಪೋಡ ಅಂತ ಕಾಸುತ್ತ ನರಮಾಗಿ ಬರ ಕುಳ್ಳುನ ಪೀಠ ಒಂದು ಎತ್ತುಕೊರ್ಪೇರ ಈ ಕುಳ್ಳುಲ ಕುಳ್ಳಿಲ್ಲ ಕುಳ್ಳಿಲ್ಲ ಅಮ್ಮೇರ್ನ ದುಡ್ಡು ಉಂಡತ್ತ ದುಡ್ಡುಗೂ ಬಿಲೆ ಕಾಸಿಗೆ ಬಿಲೆ ಈಚಿನ ಮೇಟು ಮಾಸತ್ತನ ತೋರದ ನರಮಣಿ ಬರ ಬತ್ತಿ ಮೆಟ್ಟಿಗೆ ಲಕ್ಕದ ಅನ್ನ ಈ ಕುಳ್ಳುಲೆ ಹೌದೇ ತೋರುಳ್ಳಿರತ್ತ ಮಾಸ ಉಂಡ ತೊಲ್ಲಾಡಿ ಕೂರ್ದ ಅಂಚ ಅವು ಮಾಸಕ್ಕೂ ಕೊರ್ಪುನ ಬಿಲೆ ನಾನೊಂದು ವಿಷಯ ಕೇಳಿ ಅನ್ಯಾಯ ಅಧರ್ಮ ಅನಾಚಾರ ಅತ್ಯಾಚಾರ ಮತ್ತು ಕರ್ಪಿಲ್ಲಿಗೆ ಪೋಯಡ ಆಯನ ಕೈಟು ಬೋಡನಾತು ದುಡ್ಡು ತಿನ್ನಾಡ ಆಯ ಪಿದಾಯಿ ಬಣ್ಣಕ ಮದಿಮಾಯನ ಮೆರವಣಿಗೆ ಮಲ್ತಲಕ ಮೆರವಣಿಗೆ ಮಲ್ತ ಪೋಪೇರು ಪ್ರಪಂಚ ದುಡ್ಡುಗೂ ಕೊರ್ಪುನ ಬಿಲೆ ದಾಲೈಚನ್ನ ಪೊನ್ನುರ್ತಿ ಅನ್ಯಾಯಕ್ಕೆ ಒಳಗಾದಿ ನ್ಯಾಯಾಲಯಕ್ಕೆ ದೂರು ಕೇಣಿರ ಪೊನಗ ಎದುರ್ದ ಪಕ್ಷದ ದುಡ್ಡು ಎಚ್ಚೆತ್ತನ ಅರ್ಧ ಸಾಧಿನ ಚಿಮಿಂದೆಣ್ಣೆ ಮೈತು ಪೊತ್ತಾದ ಕೆಲ್ಪೇರು ಐನು ಒಂಜಿ ಮಾಧ್ಯಮದ ಸಮೇತ ತೋಜೋಜಿರಿ ತಾಯಿ ಮಕ್ಕಳ ದುಡ್ಡು ಖಂಡಿತ ನಮ್ಮ ಐನು ಮಾತ ಮುಲ್ಪ ಬಂಡನೆಲ್ಲ ಬರೆದು ಬಂಡಿರ ಎಂಚ ಬಂಡೆ ಇಂಚ ಬಂಡೆ ಅಗತ್ಯದನ್ನ ಮಾಡಿ ಕೆಟ್ಟನ್ನ ಏರೆಲ್ಲ ಕೊಟ್ಟು ಖಂಡಿತ ಕೊಟ್ಟನ್ನ ಪ್ರತಿಯೊರೆಲ್ಲ ಕೊಟ್ಟು ನೆನಪುದಿಲ್ಲ ತುಳ ಬೇರು ಮಾರನೆ ನಮ್ಮ ಬಾಕಿಗೆ ಬರೋಡು ಗಂಗಾಸರದ ಬಾಕಿಗೆ ನಮ್ಮನೆ ಕೋಪ ಅಂತ ಎಟ್ಟನ್ನ ಬಡ್ಚಿ ಅಮಲಾಪುಣನೇ ಮಾತೆರೆಲ್ಲ ಕೊಡು ಅಂದಪ್ಪ ನಾನೊಂಜಿ ಕೇಳಿ ಕೈಟಿ ದುಡ್ಡು ನಮ್ಮ ದಾಯ ಮಲ್ಪೋಡು ನಾಳೆ ಜನತ ಎದುರು ಮರ್ಯಾದೆ ಬಡ್ಕೊಡು ನಾಡ ದುಡ್ಡಾವು ಅಂತ ಉಡೊಂಜಿ ಕೇಳಿ ಇತ್ತೆತ್ತೆ ಸಮಾಜದ ಸ್ಥಿತಿ ಒಡೆ ಮುಟ್ಟ ಎತ್ತದಿನ ಬಂಡ ಕಿಸೆಟ್ಟು ದಿಂಜ ಓಡ್ಚಿ ಚಿಲ್ಲರೆ ತಿಲ್ಲ ಸಾರ್ವಜನಿಕರೊಟ್ಟಿಗೆ ಬೇರೆ ಪುಣ್ಯನಕಲು ಉಂತಾದೆ ಕತೆಗೇನಿ ಒಂದಿಲ್ಲಲ್ಲ ಅಮ್ಮೆ ಮಗ ಎತ್ತೇರಿಗೆ ಒಂಜಿ ದಿನ ಅಮ್ಮೆ ಮಗನ್ ಎತ್ತದ ಬಂಡೆ ನಮ್ಮ ಎಡೆಯಲ್ಲ ಎಣ್ಣ ಕಿಸೆಟ್ಟು ನಾಲ್ನೇದ ಪಾವಲ್ಲಿ ಎಲ್ಲಿ ಒಂಜಿ ನಿಂಗುದು ಎಲ್ಲಿ ನಿಂಗದ ಕೋಣೆದಲ್ಲ ಪೋತು ಪೋದು ಮಧ್ಯಾಹ್ನ ಮುಟ್ಟ ಪುರುಸೋತ್ ಕೊರ್ಪೆ ಪೋದ ಎಲ್ಲಿ ಪತ್ತೊಂಬಲ್ಲ ಅಂತ ಈ ಅಮ್ಮೆ ಈ ಮಗಟ್ಟ ಬಂದೆ ಎಂಚ ಈ ಅಮ್ಮೆ ಈ ಮಗಟ್ಟ ಬಂದೆ ಅಪ್ಪಗ ಈ ಮಗೆ ಈ ಮಾಡ ದಾನೆ ಬಂಡೆ ಈ ಮಗೆ ಈ ಮಾಡ ದಾನೆ ಬಂಡೆ ನಮ್ಮ ರಾಜ್ಯ ಅಪ್ಪಗ ಮಗೆ ದಾನೆ ಬಂಡಿ ಎಲ್ಲಿ ಒಂಡಮ್ಮೇರೆ ಕೋಣೆದಲ್ಲೇ ಪೋತು ಬಂಡಿ ಒಟ್ಟಿಗೆ ಕೋಣೆದಲ್ಲೇ ಬೈತಿ ಅಮ್ಮೆ ಪೂರ ಪೌನಗಲ್ ಎತ್ತು ಬಂಡೆ ನಮಗ ಮಧ್ಯಾಹ್ನ ಮಟ್ಟ ಪುರುಸೋತು ನಮಸ್ಕಾರ ಮಲ್ಪಡ್ಚಿ ಪಾವಳಿ ನಿಂಗನ ಎಲ್ಲಿನೇ ಬರ್ತೊಂಬಲ್ಲ ಮಗೆ ಉಲಾಯಿ ಪೋಯೆ ಮರೆ ಒಂಜಿ ಗಳಿಗೆಡಿ ಎಲ್ಲಿ ಕೆದ್ದು ಬತ್ತೊಂಬತ್ತಿ ಬತ್ತೆ ಮರೆ ಅವೇ ಅಮ್ಮೆ ಕೆಂಡಿ ಅಂದ ಈ ಪಕ್ಕ ಬೋದು ಬತ್ತೊಂಬತ್ತ ಒಯ್ನು ಇಲ್ಲಿ ಕೆರಿಯ ಎಲಿಗೆ ಪಾವಳಿ ನಿಂಗನೇನೆ ಕೆರ್ತೇನೆ ಅಮ್ಮೆ ಬಿಚ್ಚದು ತುನಗ ನಾಲ್ನದ ಪಾವಳಿ ಎಲ್ತ ಬಂದಿದ್ದು ಅಂತ ಅಮ್ಮೆ ಕೆಂಡಿ ಅಂದಂಬೆ ಈ ಒಂಚಿ ಕಲಿಕೆಡು ಪೋದ ಆತ ಪಕ್ಕ ಅವೇ ಎಲ್ಲಿ ಕೆರ್ತಿ ಎಂತ ಕಣತ ಆಯ್ಕೆ ಮಗೆ ಬಂಡಿ ಯಾನ ಕೋಣೆದಲ್ಲ ಪೋನಗಮ್ಮೇರೆ ಒಂಜಿ ನೂದು ಮಿನಿ ಎಲಿ ಕುಲಾವು ಮಾತ ಎಲಿಕುಳು ಒಟ್ಟು ಗುತ್ತ ಒಂಜಿ ಎಲಿ ಮಾತ್ರ ಬೇತೆನೆ ಕುಳು ಒಂದಿತ್ತು ಇಂದುವೇ ಪಾವಳಿನ ನಿಂಗದನ್ನು ಕೆರ್ದು ಬತ್ತೊಂಬತ್ತೆ ಅಂತ ತಮ್ಮೆ ಕೆಂಡ ಎಂಚಂಬೆ ಅವೇ ನಿಂಗದಿನ ನಿಕ್ಕು ಗೊತ್ತಾಂಡೆ ದಾಳೆ ಜಮ್ಮೆರೆ ಎಲ್ಲಿಯ ವಿಷಯ ನರಮಾನ್ಯ ಆವಡು ಪ್ರಾಣಿಲಾವಡು ಮುರ್ಗೋಲಾವಡು ಜೀವಿಲಾವಡು ಕೈಟ್ ದಿಂಜ ದುಡ್ಡು ಕೊಡ್ಚಿ ನಾಲ್ನೇ ಅಂಡೆ ಅವು ದಿಂಜ ಬೊಡ್ಚಿ ನಾಲ್ನೇ ಅಂಡೆ ಅಕ್ಕಲು ನರಮನೆಯರು ಸಾರ್ವಜನಿಕರನೊಟ್ಟಿಗೆ ಬೇರೆ ಪುಣ್ಯನು ಉಂತಾ ಬೇರೆ ಒಂಜಿ ಆಟೋಗ ಬರ್ತಲ್ಲ ನಡು ಟೈರ್ ಕುಳ್ಳುಂಡ ಹಾಕುಜಿ ಆಗ ಬರೀಟೆ ಆವಡು ಎಂಡ ದುಡ್ಡು ತೋಜ ವರ್ಷ ಕಾಲ ಅಂತ ಪ್ರಪಂಚ ಪ್ರಪಂಚ ನರಮಾನಿ ದೂರ ಮಲ್ಪೇರಿ ಐಕ್ ಬೋಡೋದು ನಮ್ಮ ದುಡ್ಡು ಮಲ್ಪೋಡು ಎಂಚ ಲಾವು ಕಂಡದ ಲಾವು ಎಂಚಿನ ಮಲ್ತು ದುಡ್ಡು ಮಲ್ಪು ದುಡ್ಡು ಮಲ್ತದ ಬುಕ್ಕ ಯಾನ ಮಾರ್ಗದರ್ಶಕ ಅಂತ ಲೆತ್ತದಂಡ ಪಾತೆಲ್ಲ ಭಾರಿ ಖುಷಿ ಅಂಡ್ಯ ನಿನ್ನ ಮಾತಾಡ ಕೇಳಿದ ಭಾರಿ ಖುಷಿ ಅಂಡ್ಯ ಅಂದ ಮರೆ ಇತ್ತೆ ಒಂಜಿ ತಿಂಗಳಿಗೆ ತುಂಬು ಎಂಕೊಂಜಿ ಕಡೆ ಬೇಲಾಂಡ್ ಓಡಿತೆಲ್ಲ ಸಂಬಳ ತಿಕ್ಕೊಂಡು ಬಂಡದ ಎಲ್ಲ ಓಡಿದ ಪೋಯತ ಬೇರೆ ಒಂಜಿ ವಾರೋಡು ಬಾರ್ಬತ್ತ ಅವಳು ತಾನೆ ಅಂಡಿಯಲಿಕ್ಕೆ ಬಿಜಿಲ್ಲ ಕಡ ಅವಳು ದಲಾಯ್ನತ್ ಮಾರೆ ಅಲ್ಪ ಬೇಲೆದ ಅಲ್ಪ ಹಾಕಿರಿ ಬೇಲೆದ ಅಲ್ಪ ನಿಕ್ ನಿಕ್ ದಾಯ ಹಾಕಿರಿ ಮಾರೆ ಎಂಚಿನ ಹೋಗ್ತಾ ಹಾಕಣದಾಳದಿಲ್ಲ ಕೊಡ್ದ ಎಡ್ಡೆ ಬೇಲೆ ಹಾಕಿ ನಿಕ್ಕಲೆಲ್ಲ ಪೆಟ್ಟು ಊರ್ನಂತೆ ಅರ್ಥ ಅಪ್ಪಂಡ ಅಂಚಿದ್ರ ಬೇಲೆ ಅಲ್ಪೆಲ್ಲ ಗೊತ್ತಿಲ್ಲ ತಾಯಿಗೆ ಹಾಕ ನನಗೆ ದಾಳತಿ ಮರೆ ಒಂಜಿ ದಿನ ಪುಲ್ಯ ಕಂಡೆಲ್ಲ ಹಾಕದ ತೂನಗ ಒಂಜಿ ಕಾಕಾಜಿದ ತುಂಡದು ಬರೆದಿತ್ತೆ ಅಡಿಗೆ ತಯಾರಕರು ಬೇಕಾಗಿದ್ದಾರೆ ವಿಚಾರಿಸಿರಿ ಅಣ್ಣಿ ಭಟ್ರು ಅಣ್ಣಿ ಭಟ್ರು ಹೋಯ್ ಹೋಯ್ಬಿಟ್ಟು ಕೊಡ್ತದ ಅರ್ಥ ದಾದ ಅಣ್ಣರ ಅಡಿಗೆಗೆ ಜನ ಬೋಡ ಐಕ್ಯಾನ್ ಬರೆದು ಬರ್ತೀನಿ ಬಲ್ಲಾನ ನಾನು ಅಡಿಗೆ ಅನ್ಪೆಟ್ಟು ಬಲ್ಲ ಬಂಡಿ ಅಂದ ಭಟ್ರನಪ್ಪ ಅಡಿಗೆ ಭಟ್ರನಲ್ಪ ಅಡಿಗೆಗೆ ಈ ಮಂತ್ರ ಅಡಿಗೆ ಎಲ್ಲ ಭಟ್ರು ಉಂಡೇರಯ್ಯ ಕನ್ನಡದ ಒಂಜಿ ಸಾಯಿ ಬೇರೆ ಅವ್ವ ಆತನಿಗೆ ಎಣ್ಣ ಹಾಕ್ತ ಭಟ್ರೆಗ್ ಅತ್ತಣ್ಣ ಆರೆಗ್ ಕಣ್ಣೆತ್ತಂದು ತೋಟ ಉಂಡು ತೋಟದ ಬೇಲೆ ದಕ್ಕಲಿಗೆ ಅಟೀಲ್ ಮಲ್ತು ಪಾಡ್ರೆ ಅದೇ ಆಂಡ ಒಂಜಿ ಭಟ್ರನ ಮಲ್ಲ ಗುಣ ದಾದ ಬಂಡ ಅಡಿಗೆ ತಯಾರಾಗಿ ಬೆಟ್ಟಿಗೆ ಮಾತಾಡ್ತಲ್ಲ ಒಂಜಿ ಒಂಜಿ ಗುಂಡಿ ತಿನ್ನು ಹೌದೇ ಆ ಬಂಡ ಎಂಕ್ ಬೇಯ್ಪ ಲೆಕ್ಕನೆ ಬೇಲೆ ದಕ್ಕಲೆ ಬೇಯ್ಪಾದ ಕೊಡ್ಪೇರ ಒಟ್ಟಾರೆ ಬೇಯ್ಪಾದ ಕೊಡ್ಪೇರ ಅಂದ ಬೇಲೆ ದಕ್ಕಲು ದೇವರ ಆಂಡ ಮಾರೆ ಬೇಲೆ ದಕ್ಕಲಿಗೆ ಅಡಿಗೆ ಖುಷಿ ಆಗ್ತದೆ ಭಟ್ರು ಏಪ ತುಂಡಲ್ಲ ಮಾನಸಿಕ ಹಿಂಸೆ ನಿನ್ನ ಅಡಿಗೆ ಸಾರು ಸಮಾಪ್ತಿ ಸಾರ ಸಮಾಪ್ತಿ ಏಪತ್ತುಂಡಲ್ಲ ಸಾರ ಸಮಾಪ್ತಿ ಅಂತ ಆಂಡ ಬೇಲೆ ತಲ್ಪ ಸಂಬಳ ತಿಕ್ಕಿಲ್ಲ ನಕ್ಕ ಮಂಡೆ ಚಾಪಿ ಖಂಡಿತ ಮಾನಸಿಕ ನೆಮ್ಮದಿ ಇಜ್ಜಿನ ನಮಕ್ ಹೊರ ಪೋಯಿಲಾಕ ಐಕಿ ಒಂಜಿ ದಿನ ಶನಿವಾರದಲ್ಲಿ ಲಕ್ಕೊಂದು ಇಲ್ಲಡೆ ಪೋತೆ ಮಾರೆ ಮಂಡೆ ಬೆಚ್ಚೋಡು ಪೋಯಿ ಸೋಮವಾರ ಒಂಜಿ ಎಲ್ಲಿಯ ಮಂಡೆ ಕರ್ಕಿ ಮಲ್ತು ಬತ್ತು ಸಾರು ಮಲ್ದೆ ಅರ್ಧ ಕಟ್ಟರ ಸಾರನ್ನು ಬಟ್ರೆ ಮುಗಿತಿ ಅಂತ ಬಟ್ರೆ ಅಂತ ಮಾರೆ ಈ ಎಂಚಿನ ಮಾಡ್ತಾ ಆ ಸಾರಿಗೆ ಅಂತ ಮಾರೆ ಎಂಚಿನ ಮಾಟ ಮಾಡ್ತಾನ ಭಸ್ಮ ಬೀರ್ತದ ಭಸ್ಮ ಮಾಟ ದಾಳಕ್ಕೆ ಒಂಜಿ ಎಲ್ಲಿಯ ತರೆ ಖರ್ಚು ಮಾಡ್ತೀವಿ ಎಂಚಿನ ಸೋಮವಾರದ ಇಲ್ಲಡ್ದು ಬಣ್ಣಗ ಕಲ್ಲಡ್ ಕಡ್ದು 20 ರೂಪಾಯಿ ಎಟ್ಟಿದ ಬಡಿ ಬರ್ತದ ಎಟ್ಟಿದ ಪೊಡಿ ಒಂಜಿ ಬೈರಸದ ಕೊಡಿಟ್ಟು ಕಟ್ಟಿನೆ ಸಾರು ಆಯಿ ಬೆಟ್ಟಿಗೆ ಎರಡು ಸರ್ತಿ ಮುರ್ತಾ ಇದೆ ಬರಿಟ್ಟಿಗೆ ಎತ್ತಿದ್ದೀನಿ ಎಂಚಿನ ಸಾರು ಮಾರಾಯ ಇಂಚ ಬಿರಿಯಾನಿ ಪಡ್ದು ನಕ್ಕನಕ ಅಂತ ಅರೆ ಸಾರು ಭಟ್ರಿಗೆ ಭಾರಿ ಖುಷಿ ಅಂತ ಅಂಚ ಅಂಚ ಅಪ್ಪಕ್ಕೆ ಬಿರವತ್ತನದಾನೆ ಬಿರವತ್ತನದಾಲದ್ದಿ ಒಂಜಿ ದಿನ ಭಟ್ರು ಬತ್ತು ಸಾರಿಗೆ ಲೋಟೆ ಮುರ್ಕೊಂಡ್ಲ ಯಾನ್ ಎಟ್ಟಿ ಮುರ್ಕೊಂಡ್ಲ ಸಮ ಸಮ ದಾದ ಅವು ಕೆಂಡಿ ಅವು ದನಿಕುಳ್ಳ ಸುಳ್ಳು ಸುಳ್ಳು ಅವು ಎಟ್ಟಿ ಅಣ್ಣರ ಎಟ್ಟಿಯ ಎಟ್ಟಿ ಬಂಡ ವಾ ತರಕಾರಿ ಮಾರೇ ಕೆಂಡಿ ತರಕಾರಿ ಈ ರೆಂಚಿನ ಎಂದು ಎಂದು ಗಿಚ್ಚಾದ ತೋಜೆ ತೋಜನಗ ತೋಜಾಯಿನ ಒಂಜಿ ಗೊತ್ತುಂಡು ಮಾರೆ ಒಂಜಿ ವಾರ ಕರಿದು ಎಚ್ಚರಿಕೆ ಅನ್ನಗ ತೇರ್ಲ ಅಡ್ಡೆಡು ಎಂತಾಯ್ತಾ ಕಾರಣ ಮಿತ್ತಿನ ಎಲ್ಪದುಂಟು ಮಾರೆ ಬೊಲ್ತು ಗುಂಟು ಸುತ್ತಿದಾರ ಈತ ದಪ್ಪ ಬೊಲ್ತು ಗುಂಟು ಸುತ್ತುದು ಓ ಮೊಗ್ಗ ಐತಂತ ನಡು ಊಟದ ಹಕ್ಕದ ಬಿಡ್ತೇನೆ ಅಂದು ಮಾರೆ ಅತ್ಯ ಆ ರಾಯಿನಟಿ ನೀನು ಕೆರಂದೆ ಬಾಕಿ ಮಾಡ್ತಿದ್ದೀರಿ ಎಲ್ಲಂಚಿನ ಅವರಿಗೆಲ್ಲ ನೀನು ತಾಜತ್ತುದುವೆ ಮಾರೆ ಒಕ್ಕ ಭಟ್ರನ ಇಲ್ಲ ಎಂಚಿನ ಎಟ್ಟಿ ಕಜಿ ಪಾವಲ್ಪನ ಹೌದಾನೆ ಅವು ಮಾಂಸಾರಿ ಅತ್ತೆ ಹೊರ ಕುಳ್ಳಿ ತೆತ್ತಿ ಸಸ್ಯಾರಿಗೆ ಎಟ್ಟಿ ಅಂಚೆ ಮಾಂಸಾರಿ ಅವನೇ ತೆತ್ತಿ ಸಸ್ಯಾರಿ ನನಗೆ ಕೇರಿಯವನ ನೇರ ಮಂಟರಿಗೆ ಕೊಡ್ದೆ ಬುದ್ಧಿತ್ತನಾರು ಓ ಮಾರೆ ಅವನ ಮಾಂಸಾರಿ ಅವ್ರ ರಡ್ಡಲ ಒಂಜೆ ಅವು ಯಾರು ನನ್ನ ಬೆರಿ ಬತ್ತನ ಕೊಂಚ ಪಾತ್ರ ಬಂದೆ ಗೊತ್ತು ಚೆಂದ ಅಡಿಗೆ ಮಲ್ತಿನಟ್ಟು ಬದುಕೆ ಮಗ ಓಲ್ಲ ನಿಕ್ ಗೊತ್ತಾದ ನನ್ನ ಎಣ್ಣೆ ಎದುರು ಬತ್ತಂಡ ತಜಪ್ಪೆ ನೀ ನಾನು ಅಂತ ಅಂಚ ಬಂಡಿರಪ್ಪ ಮಲ್ಲೆತ್ತಿ ಮಲ್ಲೆತ್ತು ಬಿಡ ನಂಕ ಬೆನಿಯರ ತೀರ್ನಾಗ ಆ ಬೇಲಂಡ ತಾನೆ ಮರೆ ಅಂಚನೆ ನಮ್ಮ ಬಡವೇರ ಅದು ಪುಟ್ಟದ ಬಡವೇರ ಅದೇ ಬದುಕೋಕ ಆಡ ಬೇಲೆ ನಾಡೊಂದು ನಮ್ಮ ಬೋಡ ನಮಕ್ ಎಂಕಿತ್ತೆ ನೆನೆ ಪಾಂಡ್ಯ ಓಲಾನ ಮೂಲು ಪೊಸ ಇಲ್ಲು ಕಟ್ಟ ಬೇರೆ ಅಂತೋಲ ಆಡೆ ಕಲ್ಲು ತುಂಬಿರ ಪೋಲ ಒಂಜಿ ಸೇವೆ ಮಲ್ಪ ಬೊಕ್ಕ ನಿನ್ನ ಪೂರ ಸರಿ ಅಪ್ಪನ ಕಲ್ಲು ತುಂಬಿರ ಆಪುಜಿ ಮಾರೆ ಕಲ್ಲು ತುಂಬಿರಲ್ಲ ಆಪುಜಿ ಬೇಲೆ ಆಪುಜಿ ಮಾರೆ ಹೌದಾನೆ ನೋಟು ಬೇನಾಯ್ ಬುಕ್ಕ ಬೇಲೆ ಆಲ್ಪೆರ್ನ ಸರಿ ಗಟ್ಟ ಆಪುಜಿ ಮಾರೆ ಎಂಚಿನ ಬಟ್ರ್ ನಲ್ಪ ನೋಟು ಬೇನಾಯ್ ಬುಕ್ಕ ಅಯ್ಯೋ ಗ್ರಾಚಾರ ಬತ್ತನ ಅಂಚತ್ತು ಮಾರೆ ಎಂಚಿನ ಎರಿಯ ಮಗಳು ಪುರ ಅಂಚ ಬಂಡ ನೋತದ ಬೇನಾಯ್ ಬುಕ್ಕ ಬೇಲೆ ಮಲ್ಪೆರ ಆಪುಜಿ ಅನ್ಪುಣ ಎಂಚಿನ ನಿನ್ನ ಮುಡ್ಕದುಂಡು ಉತ್ತಾಪುಜ ಕುತ್ತಾಡು ಬೇತೆ ಆಪುಜ ಆಲಮಿತಿ ಬೇಗ ಮುಗಿಯುಡು ಕುತ್ತೆ ಮಲ್ಪೆರವಲ್ಲಿ ಅವು ಮಾತಾವ ಅವ್ವೆ ಮಾರೆ ನೋಟು ಬೇನಾಯ್ ಬುಕ್ಕ ಆಪುಜಿ ನೋತದ ಬೇನಾಯ್ ಬುಕ್ಕ ಆಪುಜಿ ಒಂಜಿ ವರ್ಷ ಕರಿನಗ ಜಿ ಎಸ್ ಟಿ ಅನ್ ಮಾರೆ ಬೇನೆ ಬುಕ್ಕ ಅವಳು ಆಪುಜಿ ಎಂಚಿನ ಬೇನೆ ಜಿ ಎಸ್ ಟಿ ಅಯ್ಯೋ ಗ್ರಾಚಾರ ಪತ್ರ ಹೇಳೆ ಒಂಜಿ ವರ್ಷ ಕರಿನಗ ಬೇನೆ ಜಾಸ್ತಿ ಅಂದ್ರೆ ನಂದು ಮಾರೆ ಸರಿ ಮಲ್ತು ಬನ್ ಮಾರೆ ಆಯ್ತು ಕಾ ಬೇಲೆ ಮಲ್ಪೆರ್ಲ ಆಪುಜಿ ಅಂದ ತರೆ ವೆಚ್ಚ ಆಪುಡು ದಾದ ಮಲ್ಪುಡು ಗೊತ್ತಾಪುಜಿ ಅವನ ಬೊಡ್ ಚಿಂಚ ಅಲ್ಪ ಒಂಜಿ ಬಲೆ ದೇತೋನು ಬಲೆ ದೇತೋನು ಕಡಲಿಗೆ ಹೋಯಿ ಬಲೆ ತಕ್ಕುಗ ಬಂಗುಡೆ ಇಬ್ಬುಕ ಮೀನು ಬತ್ತಾರೆ ಮೀನು ಬತ್ತ ಆಲ ಗೊತ್ತಾಗ ನಮ್ಮ ಮೀನು ಮಾರಿಯರೆ ಹೋಗಿ ಮಾರಿ ಬಲೆ ಬಾರ್ದು ಬಂಗುಡೆ ಇಪ್ಪು ಹಿಡ್ದು ಕೊಟ್ಟೆ ಮಾರ್ದು ಕೊಡಕುದಕ್ಕಲು ನಿಲ್ಕೊಂಬರ್ರಿ ಅಪ್ಪ ಅಂತ ಮಾರ ಇಂತ ಅಂಚಲ ಆಪುಜಿ ಇಂಚಲ ಆಪುಜಿ ನಮ್ಮ ಓಟೆ ಕಲ್ಲ ಪೋಯಿ ಎಂಚಿನ ಬೇಲೆ ಮಲ್ಪಕ ಮಾರೆ ಮಾರೆ ಎಂಕ್ ಮಂಡೆ ಚಾಪುನ ಮಾರೆ ಅಂದ ದಾದ ಮಲ್ಪುನ ದೇವಿರು ಪಾಲ ಒಂಜಿ ದಾಲ ಕೊರ್ತು ಇಂದ ಈ ಒಲಾಂಡ ಇತ್ತ ಬೇಲೆಗೆ ಪೋಯನಂಡ ಈ ಓಲು ಪೋಯನಂಡ ಏನೊಂಜಿ ಪುಟ್ರೋಡ್ಚಿ ಮಾರಯವ ಏನೊಂಜಿ ಲೆತ್ತೋನವ ಏನೊಂಜಿ ಬೇಲೆಗೆ ಲೆತ್ತೋನವ ನೀನೊಂಜಿ ಬುಡ್ಪುನ ಪ್ರಶ್ನೆ ಉಂಡ ಮಾರೆ ಅತ್ತ ಅಂಗನವಾಡಿದ ಸಜ್ಜಿಗೆನೇ ಬುಡ್ತು ಜನ ನೀನೇ ಎಂಕ್ ತಿಕ್ಕನ ನಿಕ್ ನಿಕ್ ತಿಕ್ಕನ ಎಂಕ್.